ಹಾಯ್ ಹಲೋ ನಮಸ್ಕಾರ. ಯಾನಿಕ್ಲ ಮುಕ್ಕಿದ ತುಳುನಾಡ್ದ ಪೊಣ್ಣು Jeevitha. Welcome to my channel Jeevitha Birwas Tulu talks. S, ಇನಿ ಪೊಸತ್ ವಿಡಿಯೋ ರೊಟ್ಟಿಗೆ ಬೈದಾಯನ ಏನಿಲ್ಲ, ಹಾರರ್ ಸ್ಟೋರಿ ಬನ್ನೋದಿಲ್ಲ ಯಾನು. ಏನಿತ್ತು ಹಾರರ್ ಸ್ಟೋರಿ ಉಂಡತೆ ನಿಜ ಏರ್ನ ಒಂಜಿ ಪೊಣ್ಣನ ಲೈಫ್ ಸಾರ ಬಲ್ಲಿ. ಒಂದು ರಿಯಲ್ ಆತಿನ ಘಟನೆ, ಒಂದು ಘಟನೆ ಸಕಲೇಶ್ಪುರದ ಒಂಜಿ ಎಸ್ಟೇಟ್ ಆತಿನ ಘಟನೆ. ಎಸ್, ಟೈಮ್ ವೇಸ್ಟ್ ಅನ್ಪುಜಿ, ಹೆಂಗೆ ಕತೆ ಪನ್ಪೆ ಕೇನ್ಲೆ ನಿಕ್ಲು. ದಾದ ಪಂಡ, ಆ ಎಸ್ಟೇಟೆಡ್ ಬೇಲೆ ಮನ್ಪುನಕ್ಲು ಇಪ್ಪುವೆರ್. ಈರಮ್ಮ ಚಾ ಕಾಫಿ ಮತ್ತೆ ಕೊಯ್ಪೆರ್ ಬೇಲೆ ಮನ್ಪುನಕ್ಲು. ಆ ಬೇಲೆ ಮನ್ಪುನಕ್ಲು ಇಪ್ಪುವೆರ್. ಐಟ್ ಒರ್ತಿ ಪೊಣ್ಣು ಇಪ್ಪುವಲ್, ಜವಾದಿ ಪೊಣ್ಣು, ಪೊರ್ಲು ರೂಪ ಇಪ್ಪುನಲೆಗ್, ಎಣ್ಣೆ ಕಪ್ಪಾಂಡಲ ಬಾರೀ ಪೊರ್ಲು ಇಪ್ಪುವಲ್ ತೂಯೆರೆ. ಅಕುಲು ಎಸ್ ಟಿ ಆದಿಪ್ಪುವೆರ್ ಗೊತ್ತಾಂಡೆ. ಆಲ್ ಬೇಲೆಗ್ ಪೋಪಲ್, ಬೇಲೆ ಮಂತೊಂದು ಇಪ್ಪುವಲು. ಪೊರ್ತುಗಂತನಗ ಪೋದಿಪ್ಪುವಲ್ ಅಲ್ಲ ಬೇಲೆ ಒಂಚೂರು ಬಾಕಿ ಇಪ್ಪುಂಡು ಪಂಡ ಮುಗಿಪೆರೆ ಪಂಡ ಪೊರ್ತುಗಂತನ ಪೊರ್ತುಡು ಪೋದಿಪ್ಪುವಲ್. ದಾದಾಪುಂಡು ಪಂಡ, ಆ ಎಸ್ಟೇಟ್ದ ಓನರ್, ಎಸ್ಟೇಟ್ದ ಓನರ್ ಇಪ್ಪುವೆರತೆ, ಅರ್ನ ಜೋಕುಲು ಪಂಡ ಅರ್ನ ಫ್ಯಾಮಿಲಿದ, ಅರ್ನ ಫ್ಯಾಮಿಲಿದ ಜೋಕುಲು ಇಪ್ಪುವೆರ್ ಕೆಲವರು, ಮಲ್ಲಕುಲು ಒಂಜಿ ಜವಾನಿರ್ ಜವಾನಿರ್ ಇಪ್ಪುವೆರ್. ಅಕ್ಲ್ನ ಅರ್ನ ಮಗೆ ಇಪ್ಪುವೆ ಬೊಕ್ಕ ಮಗೆನ ಫ್ರೆಂಡ್ ಅಕ್ಲು ಇಪ್ಪುವೆರ್. ಅಕ್ಲು ತೋಟ ಸುತ್ತರೆ ಪಂದ್ ಬತ್ತಿಪ್ಪುವೆರ್. ಬಯ್ಯದ ಪೊರ್ತು, ಬಯ್ಯದ ಪೊರ್ತು, ಗೊತ್ತುನತೆ ಜೋಕುಲು ಎಂಚ ಪಂದಿಂದ್. ಜೋಕುಲು ಪಂಡ 25 ವರ್ಷದ ಆಣುಲು. ಮೊಲೆನ್ ತೂಪೆರು, ಪಾತೆರ ಪೋಪೆರು, ಪಾತೆರು ಚಲಾಲ್ ಸೀದಾರ್ಪಲ್. ಆಂಡ ಮೊಕುಲು ಬಲವಂತ ಮನ್ಪುವೆರ್. ಆಲ್ ಗೊಬ್ಬೆ ಪಾಡುವಲ್. ಆಂಡ ಅವು ಮಸ್ತ್ ಬಾರಿ ಮಲ್ಲ ಎಸ್ಟೇಟ್ ಅವು. ಏತ್ ಗೊಬ್ಬೆ ಪಾಡ್ನಲ್ಲಿ ಏರೆಗ್ಲ ಕೇನಂದ್ ಅಂಚಿನ ಒಂಜಿ ಎಸ್ಟೇಟ್ ಅವು. ಅಲ್ಲ ಮಿತ್ರ ಏಪ ಆಪುಂಡು? ಅಲ್ನ ತರೆಕ್ ಮಲ್ಲ ಕಲ್ಲು ತುಂಬುದು ಪಾಡ್ದ್ ಅಲೆನ್ ಕೆರ್ಪೆರ್. ಅಲೆನ ಅವ್ವೆ ಎಸ್ಟೇಟ್ ಡ್ ಕೌಂತು ಪಾಡುವೆರ್. ಇಲ್ಲಡ್ ಕಾಪ್ತೊಂದು ಉಪ್ಪುವೆರ್. ಮಗಲ್ ಪೋತಲ್, ಅಮ್ಮೆರಿಜ್ಜಿ, ಅಪ್ಪೆ ಮಾತ್ರ ಇಪ್ಪುನು. ಅಪ್ಪೆಲ ಮಗಲ್ಲ ರಡ್ಡೇ ಜನ ಇತ್ತಿನಿ. ಅಪ್ಪೆ ಕಾತೊಂದುಂಡು ಈ ಮೆಟ್. ಮೋಲು ಓಲಲ್ ರಾತ್ರೆ ಆವೊಂದು ಬತ್ತ್ಂಡ್, ನನಲ ಬೈಜಲ್, ಓಲಲ್ ಮೋಲು ಪಂದಂದ್. ಅಪ್ಪೆ ಜೆತಿನವ್ಲು ಇಪ್ಪುವೆರ್ ಗೊತ್ತಾಂಡೆ. ಅರೆಗ್ ಹುಷಾರಿಪ್ಪುಜಿ. ಮಗಲೇ ಬೇಲೆ ಮಂತ್ದ್ ಅಪ್ಪೆನ್ ತಾಂಕೊಂದು, ಇಲ್ಲದ ಬೇಲೆ ಮಂತ್ದ್, ಅಪ್ಪೆನ ಕಾರ್ಗ್ ಎಣ್ಣೆ ಪೂಜಿದ್, ಅಪ್ಪೆನ್ ಮೀಪಾದ್ ಪತ್ ಆರೈಕೆ ಮಂತೊಂದು ಇಪ್ಪುವಲ್ ಅಕುಲು. ಅಪ್ಪೆ ಕಾಪುಂಡು ಕಾಪುಂಡು ಕಾಪುಂಡು, ಮಗಲ್ ಬರ್ಪುಜಲ್. ಏರ್ಡ ಕೇನುನು, ಸುಮಾರು ದುಂಬುದ ವರ್ಷದ ಘಟನೆ, ಆ ಟೈಮ್ ಮೊಬೈಲ್ ಇಜ್ಜಾಂಡ್. ಏರ್ಡ ಕೇನುನ್ನನ ಮಗಲ್ ಓಲಲ್ ಪಂದಂದ್. ಜೇತಿನ ಅಲ್ತಿರ್ದೆ ಲೆಪ್ಪುವೆರ್, ಅಲ್ಲ ಪುದರ್ ಪಂದ್ ಲೆಪ್ಪುವೆರ್. ಮಗಲ್ ಓಡೆ ಬರ್ಪುಂಡು? ಎಂಚಾಂಡ ದಿನ ಕರಿಯುಂಡು. ಅಪ್ಪೆ ಜೆತ್ತಿನಲ್ಪನೆ ಇಪ್ಪುಂಡು. ಎಂಚಾಂಡ ಚೂರು ಚೂರು ಒಂಚೂರು ಲಕ್ಕೊಂದು ಪತ್ತೊಂದು ಪರಪೊಡು ಪರತೊಂದು ಮಾತ ಪೋಪೆರ್, ನೀರ್ ಪರ್ಪೆರ್. ತಿಂಡ್ರೆಲ ಒಂಜಿ ದಿನಲ ದಾಲ ಇಜ್ಜಿ. ಮಗಲ್ ಪನ್ಪುಡತೆ ಮಾತ, ಮಗಲ್ ಚಾಮುಂಡಿನ ಭಾರಿ ಮಲ್ಲ ಭಕ್ತೆ ಆದಿಪ್ಪುವಲ್. ಅಪ್ಪೆ ಆ ಚಾಮುಂಡಿನ ಬೆಟ್ಟ, ಅವ್ಲೆ ಎಸ್ಟೇಟ್ದ ಮಿತ್ತ್ ಚಾಮುಂಡಿನ ಬೆಟ್ಟ ಇಪ್ಪುಂಡು. ಅಪ್ಪೆ ಅಡೆ ಎಂಚಾಂಡಲ ಮಲ್ತ್ದ್ ಏರೆ ಕೋಲ್ ಮಾತ ಪತ್ತೊಂದು ಪೋದು ಆ ಬೆಟ್ಟಗ್ ಪೋಪೆರ್. ಚಾಮುಂಡಿನ ನಟ್ಟುವೆರ್. ದಾದಪ್ಪೆ ನಿಕ್ಕ್ ನಿನ್ನ ನಂಬುದು ನಿಕ್ಕ್ ಪೂಜೆ ಕೊರೊಂತಿನಾಲ್ ಎನ್ನ ಮಗಲ್ ಓಲಲ್ ಪಂದೇ ತೋಜೊಂದಿಜ್ಜಿ. ದಾದಪ್ಪೆ ನಿನ್ನ ಪರೀಕ್ಷೆ ಪಂದ್ ಕೇನ್ಲ ಅಪ್ಪೆ. ಬುಲ್ತು ಬುಲ್ತು ಕಣ್ಣ ನೀರ್ ದೆತ್ತ್ ದೆತ್ತ್ ದೆತ್ತ್ದ್ ಅಪ್ಪೆ ಆ ಜಾಗಡೆ ಮರಣ ಹೊಂದುವೆರ್. ಆ ಜಾಗಡೆ ಜೀವ ಬುಡ್ಪೆರ್. ಆಂಡ್ ಊರ್ದಕುಲು ಸೇರುವೆರ್. ಸುದ್ದಿ ದಾದ ಆಪುಂಡು ಪಂಡ, ಮಗಲ್ ಒರಿನೊಟ್ಟಿಗೆ ಬಲ್ತುದಲ್ ಪಂದ್ ಸುದ್ದಿ ಆಪುಂಡು. ಸುದ್ದಿ ಏರ್ ಮಂತಿನಿ? ಈ ಆಣುಲಿ ಜನ ಐಟ್ ಅಕ್ಲು ಪನ್ಪುಂಡು ಪೋದು ಆಲ್ ಒರಿನೊಟ್ಟಿಗೆ ಅಲ್ಪ ಪೋಪುನ ತೂಯೆ ಡ್ಯಾಡಿ ಪಂದಂದ್. ಆಲ್ ಒರಿನೊಟ್ಟಿಗೆ ಅಲ್ಪ ಪೋಪುನ ತೂಯೆ ಡ್ಯಾಡಿ ಅನ್ ಪಂದಂದ್. ಅವೇ ಸುದ್ದಿ ಆಪುಂಡು. ಪೊಣ್ಣಗ್ ಕಲಂಕದ ಪಾತೆರೊಲು ಬರ್ಪುಂಡು. ಆಂಡ ಕೇನ್ನಕ್ಲ್ ಏರ್ ಉಲ್ಲೆರ್? ಅಪ್ಪೆ ಮಾತ್ರ ಇತ್ತಿನಿ. ಅಪ್ಪೆಲಾ ಜೀವ ಬುಡ್ಪೆರ್. ಆಂಡ್ ಚೂರು ಸೈನ್ ಚೂರು ಟೈಮ್ ಆಪುಂಡು. ರಾತ್ರೆದ ಪೊರ್ತುಡು ಕಲ್ಕುಟ ಕೇನುಂಡು. ಎಂಚಿನ ಕಲ್ಕುನು ಪಂಡ ಕೆಬಿ ಕೆಬಿಡ್ದ್ ನೆತ್ತೆರ್ ಬರು ಆ ನಮೂನೆದ ಕಲ್ಕಟ. ಅವ್ಲು ತೂಪು ರಾತ್ರೆದ ಪೊರ್ತುಡು ಏರುನ್ ತೂಯೆರೆ ಪೋಂಡ ಉದ್ದ ಕುಜಲು ಬೊಲ್ದು ಸೀರೆ ತುತ್ತಿನ ಪೊಣ್ಣು ಪೋವೊಂದಿಪ್ಪೊಲಿಕೆ. ಮುಕ್ಲೆಗ್ ಮಾತ ಆಪುಂಡು ದಾದ ದಾದಂದು ದಾದಂದು ಪಂದಂದು. ಒಂಜಿ ರಡ್ಡ್ ವಾರ ಆಯಿ ಬೊಕ್ಕ ಬೇಲೆಗ್ ಜನ ಬೋಡತ್ತೆ ಕುಡೊಂಜಿ ಪೊಣ್ಣನಕ್ಲು ಬೇಲೆಗ್ ದೀಪೆರ್. ಆ ಪೊಣ್ಣುಲ ಪೋಪಲ್ ಬೇಲೆಗ್. ಅಲ್ನೊಟ್ಟಿಗೆಲ ಸೇಮ್ ಇನ್ಸಿಡೆಂಟ್ ಆಪುಂಡು. ಅಲೆನ್ಲಾ ರೇಪ್ ಮಂತ್ದ್ ಕೆರ್ಪೆರ್. ಇತ್ತೆ ಮೂಲು ದಾದಾಂಡ್ ಪಂಡ ಫಸ್ಟ್ ಒರ್ತಿ ಪೊಣ್ಣು ಸೈಜಲ್ ಎಸ್ ಟಿ ನೆತ್ತ ಪೊಣ್ಣು ಅಲ್ನ ಕುಲೆ ಅಂಚನೆ ಅಲ್ನ ಅಪ್ಪೆನ ಕುಲೆ ಇತ್ತೆ ಈ ಕುಡೊರ್ತಿ ಪೊಣ್ಣು ಸೈತಲ್ ಅಲ್ನ ಮೂಜಿ ಕುಲೆ ಸೇರ್ದ್ ಭಾರಿ ಮಲ್ಲ ಒಂಜಿ ಶಕ್ತಿ ಆಪುಂಡು. ದಾಯೆ ಪಂಡ ಫಸ್ಟ್ ಸೈತಿನ ಪೊಣ್ಣು ಇಜ್ಜಲ ಆಲ್ ಚಾಮುಂಡಿನ ಭಕ್ತೆ ಆದಿಪ್ಪುವಲ್. ದೇವಿನ ಫುಲ್ ಸಪೋರ್ಟ್ ಅರೆಗ್ ಇಪ್ಪುಂಡು. ರಾತ್ರೆ ಪೊರ್ತಾನಗ ನರಮಾನಿ ಕುಲ್ಲಂದ್ ಆ ನಮ್ನೆದ ಒಂಜಿ ಅಬತರ ಬಾರಿ ಒಂಜಿ ಗತ್ತದ ಕಲ್ಕಟ ಗೆಜ್ಜೆ ಸೌಂಡು ಇಂಚ ಮಾತ ಕೇನೊಂದಿಪ್ಪುಂಡು. ನರಮಾನಿಲು ಪೊರ್ತು ಕಾಂತಿನ ಬೊಕ್ಕ ಬಾಕಿಲ್ ಜೊತೆ ಪಿದಯಿ ಪೋಯೆರ್ಲ ಪೋಡಿಯೊಂತೆರ್ ಆ ನಮ್ನೆ ಒಂಜಿ ಉಪದ್ರ ಸುರು ಆಪುಂಡು. ಎಸ್ಟೇಟ್ ದ ಓನರ್ ಸುರು ಮನ್ಪುವೆರ್. ಎಸ್ಟೇಟ್ ದ ಓನರ್ ನಾಯಿ ಸಾಂಕೆರೆ ಸುರು ಮನ್ಪುವೆರ್. ನಾಯಿಲೆಗ್ ತೋಜುಂಡು ಪಂದ್ ಪನ್ಪೆರ್ ಅತೆ ದುಷ್ಟಶಕ್ತಿಲು ನಾಯಿ ಸಾಂಕುವೆರ್. ರಾತ್ರೆದ ಪೊರ್ತಾನಗ ನಾಯಿಲ ಬೌರೆರೆ ಸುರು ಆಪುಂಡು. ಮನದಾನಿ ಕಾಂಡೆ ಲಕ್ಕ್ ತೂನಗ ನಾಯಿಲ ಸೈತ್ಂಡ್. ನಿಕ್ಲೆ ಎನ್ನಿಲೆ ಮೂಜಿ ಶಕ್ತಿ ಒಟ್ಟಿಗೆ ಆನಗ ಆ ನಾಯಿಲು ಆ ಲೆಕ್ಕ ಮಾತ ಪೋಡಿಯುವೆರ್. ಈ ಮೆಟ್ ಈ ಆಣ್ಲು ಇಜ್ಜಾನೆ ಅಕ್ಲು ಊರುಗ್ ಪೋದಿಪ್ಪುಜೆರ್ ಮೂಲೆ ಇಪ್ಪುವೆರ್ ಅಕುಲು ತಿರ್ಗೆರೆ ಬತ್ತಿನಕುಲು. ಆ ಎಸ್ಟೇಟ್ ಡ್ ಅವೇ ಮಲ್ಲ ಒಂಜಿ ಇಲ್ಲ್ ಇಪ್ಪುಂಡು. ಅವ್ಲು ಅಕುಲು ರಾತ್ರೆದ ಪೊರ್ತು ಪಾರ್ಟಿ ಮಂತೊಂದು ಇಪ್ಪುನಗ ಒಂಜಿ ಬೇಲೆದಲ್ನ ಬೇಲೆದಲ್ನ ರೂಪ ಒಂಜಿ ಬೇಲೆದಲ್ನ ರೂಪ ಲೆಕ್ಕ ಪೋಪುಂಡು ಒಂಜಿ ಬೇಲೆದಲ್ನ ರೂಪ ಲೆಕ್ಕ ಪೋಪುಂಡುಗೆ. ಮೊಕುಲು ಪನ್ ಮೊಕುಲು ಮಾತ ಪನ್ಪೆರಿಗೆ ಆಂಟಿ ಅವು ಬೇಲೆ ಮನ್ಪುಲೆ ಆಂಟಿ ಇಂದು ಬೇಲೆ ಮನ್ಪುಲೆ ಪಂದ್ ಪನ್ಪೆರಿಗೆ. ಅಪಗ ಅವು ಪನ್ಪುಂಡಿಗೆ ಆ ಪೊಂಜೊವುನ ರೂಪಡ್ ಇಪ್ಪುನ ಅವು ಪನ್ಪುಂಡಿಗೆ ರಡ್ಡ್ ಪೊಣ್ಣುಲೆನ್ ಅನ್ಯಾಯವಾದ್ ಕೆರಿಯರತ ನಿಕುಲು ನಿಕ್ಲೆನ್ ಅವು ಮನಿಪಂದೆ ಬುಡ್ಪುಂಡಾ ಪಂದ್ ಪನ್ಪುಂಡಿಗೆ. ಮೊಕ್ಲೆಗ್ ಮಾತ ಶಾಕ್ ಆಪುಂಡು. ಈ ಪೊಂಜೊವು ಎಂಚ ಗೊತ್ತಾಯಿನಿ ನನ ಈ ಪೊಂಜೊನು ಮನಿಪಂದೆ ಬುಡ್ನ ಆಪುಜಿ ಈ ಪೊಂಜೊವುಲ ಕೆರೊಡು ಪಂದ್ ಪೊಂಜೊನು ಆಕೆರೆ ಪಂದ್ ಪೋನಗ ಪೊಂಜೊವು ಮಾಯ ಆಪುಂಡು. ಅಕುಲು ಪೋಡಿದ್ ಪೋಪೆರ್. ಆಂಡ್ ಮನದಾನಿ ಪೊಪ್ಪಡ ಪೋದು ಇಂಚ ಇಂಚ ಪನ್ಪೆರ್ ಇಂಚ ಇಂಚ ಆಂಡ್ ಆಂಡ ವಿಷಯ ಪನ್ಪುಜೆರ್ ಮೊಕುಲು ದಾದ ತಪ್ಪು ಮಲ್ದೆರ್ ಪಂದ್ ಪನ್ಪುಜೆರ್. ಪೊಪ್ಪ ದಾದ ಮನ್ಪುವೆರ್ ಪಂಡ ಅಕ್ಲೆನ ಪೊಪ್ಪ ದಾದ ಅನ್ಪೆರ್ ಪಂಡ ಒರಿ ಮಂತ್ರವಾದಿನ್ ಲೆಪ್ಪುವೆರ್. ಆಯೆ ಅವುಲು ಪೂಜೆ ಮಾತ ಮನ್ಪುವೆ ದಾಲ ಯೂಸ್ ಇಜ್ಜಿ. ಕುಲೆಕುಲು ಕೈಕೇ ತಿಕ್ಕುಜ. ಲಾಸ್ಟ್ಗ್ ಕುಡೊಂಜಿ ದೈವದ ಆರಾಧನೆ ಮನ್ಪುನರೆನ್ ಲೆಪ್ಪುವೆರ್. ಆರ್ ಪೋಪೆರ್. ಮಲ್ಲ ಎಸ್ಟೇಟ್ ಡ್ ನಡು ಜಾಗಡ್ ಹೋಮ ದೀಪೆರ್. ತಿಕ್ಕುಜಿ. ಆರ್ ಅನ್ಪೆರ್ ತೂಕ ದಿಗ್ಬಂಧನ ಪಾಡುವೆ ಒಂಜಿ ವಾರದುಲಯಿ ತಿಕ್ಕುಂಡ ತೂಕ ಇಂದ ಬೇದಾಲ ಮನ್ಪುಗ ಪಂದ್ ಅನ್ಪೆರ್. ಒಂಜಿ ವಾರ ಮುಗ್ಗಿನ ತುಲಯಿ ಕುಡ ಬರ್ಪೆರ್ ಅಂಡ ರಾತ್ರೆದ ಪೊರ್ತುಡು ಕುಡ ಬರ್ಪೆರ್ ಆರ್ ತೂಪೆರ್. ತೂನಗ ಮೂಜಿ ಕುಲೆಕುಲ್ಲ ಒಟ್ಟಿಗೆ ಆದ್ ಅಬತರ ಕಟ್ಟೊಂದುಲ್ಲ. ಅಬತರ ಎಂಚ ಪಂಡ ಅಬತರ ಎಂಚಿನ ಪಂಡ ವಿಕಾರ ರೂಪ ಒಂಜಿ ಕರ್ಕಶ ಸೌಂಡ್ ಕಲ್ಕುನು ತೆಲಿಪುನು ಬುಲಿಪುನು ಇಂಚ ಮಾತ ಆವೊಂದಿಪ್ಪುಂಡು. ಮೆರೆಗೆ ಒರಮೆ ಇರ್ಮೆನ ಆಪುಂಡು. ದಾದಂದು ಏತ್ ಮಲ್ಲ ಜೀವ ಪಂಡ ಪಂಡ ಮೂಜಿ ಕುಲೆಕುಲು ಒಟ್ಟಗಾತ ದೈವದ ಶಕ್ತಿ ಬೇತೆ ಉಂಡು ದೇವೆರ್ನ ಮಲ್ಲ ಒಂಜಿ ಉದ್ದದ ಒಂಜಿ ಪೊಣ್ಣುನ ರೂಪ. ಮೇರ್ ದಾದ ಪನ್ಪೆರ್ ಪಂಡ ದೇವಿನ್ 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 ಎನ್ನಿದ್ ಆ ಕುಲೆನ್ ವಶ ಆ ಕುಲೆಕ್ಲೆನ್ ವಶ ಮನ್ಪೆರೆ ತೂಪೆರ್ ಮನ್ಪುವೆರ್ಲ. ಅಪಗ ಗೊತ್ತಾಪುಂಡು ವಿಷಯ ದಾದ ಪಂದ್ ಮೆರೆಗ್ ತೆರಿದ್ ಬರ್ಪುಂಡು. ಪೋದು ಎಸ್ಟೇಟ್ ದ ಓನರ್ ಪನ್ಪೆರ್ ಎಸ್ಟೇಟ್ ದ ಓನರ್ಡ ಪನ್ಪೆರ್ ಮೇರ್. ಇರ್ನ ಮಗೆಲ ಆಯನ ದೋಸ್ತಿಲ ಮಂತಿನಿ ಭಾರಿ ಮಲ್ಲ ತಪ್ಪು. ಅವು ನಿಕ್ಲೆನ್ ಬುಡಂದೆ ಪೋಪುಜಿ. ಆಂಡ ಇತ್ತೆ ಸೈದಿನ ಮೂಜಿ ಜನಕ್ ಮೋಕ್ಷ ಕೊರ್ಪುನ ಎನ್ನ ಬೇಲೆ. ಆಂಡ ಇರ್ನ ಜೋಕುಲು ಮಂದಿನ ತಪ್ಪುಗು ಕರ್ಮ ಅಕುಲು ಅರ್ದುವೆರ್ ಅರ್ದುವೆರ್. ಅವೆನ್ ಏರೆಡ್ದ್ಲ ತಡೆಯರೆ ಸಾಧ್ಯ ಇಜ್ಜಿ. ವಿಷಯ ಇಂಚಿಂಚ ಮನ್ಪೆರ್ ಇಂಚಿಂಚ ಮಂದೆರ್ ಇರ್ನ ಜೋಕುಲು ಪಂದ್. ಅಮ್ಮೆರೆಗ್ ಆಪುಜಿ ಎನ್ನ ಎನ್ನ ಮಗೆ ಇಂಚ ಮಂತಿನ ದೋಸ್ತನಕ್ಲೆನೊಟ್ಟಿಗೆ ಸೇರ್ದ್ ಅವ್ಲ ಒಂಜಿ ಪೊಣ್ಣನ ಜೀವನ ಹಾಳ್ ಜೀವನನ್ ಹಾಳ್ ಮಂತಿನ ಪೊಣ್ಣುಲ್ನ ಜೀವನನ್ ಹಾಳ್ ಮಂತಿನ ಪಂದ್ ಆರ್ ಮಸ್ತ್ ಡಿಪ್ರೆಸ್ ಆಪೆರ್. ಆರ್ ಪಂಡ ಒಂಜಿ ಮರ್ಯಾದಿಗ್ ಮರ್ಯಾದಿಗ್ ಒಂಜಿ ಮರ್ಯಾದಿದ ಒಂಜಿ ಜೀವನ ನಡತೊಂದು ನಡೆಸೊಂದಿತ್ತಿನಾರ್ ಆರ್. ಅರೆಗ್ ಆಪುಜಿ ಅವೆನ್ ಮಾತ ಕೇಂದ್ ಮಸ್ತ್ ಮಂಡೆ ಬೆಚ್ಚಡ ಆದ್ ಆರ್ ಬಲ್ಲ್ ಪಾಡೊಂದು ಸೈಪೆರ್. ಈಮೆಟ್ ಮಗೆ ಆಯೆ ಈಮೆ ಅಕ್ಲೆಗ್ ಅಮ್ಮ ಇಪ್ಪುಜಿ, ಪೊಪ್ಪ ಮಾತ್ರ ಇಪ್ಪುನು. ಆಯೆ ಈಮೆಟ್ ಪೊಪ್ಪ ಇಜ್ಜಿರ್, ಎನ್ನೆಡ್ ತಪ್ಪಾಂಡ್ ಪನ್ಪುನ ಒಂಜಿ ಪಶ್ಚಾತ್ತಾಪ ಆಯೆ ಕಾಡೊಂದಿಪ್ಪುಂಡು. ಯಾನ್ ದಾಯೆ ಇಂಚ ಮಂತೆ, ದಾಯೆಗ್ ಎನ್ನ ಕೈಟ್ ಇಂಚ ಆಂಡ್, ವಾ ಒಂಜಿ ಉದ್ದೇಶಡ್ ಯಾನ್ ಇಂಚ ಮಂತೆ ಪನ್ಪುನ ಆಯಗ್ ಒಂಜಿ ಕೊರಯೊಂದಿಪ್ಪುಂಡು ತರೆಟ್. ಫಸ್ಟ್ಗ್ ಆಯನ ಡೆತ್ ಆಪುಂಡು, ಸಡನ್ ದಾದಂದ್ ಇಜ್ಜಿ, ರೀಸನ್ ತಿಕ್ಕುಜಿ ಆಯನ ಡೆತ್ಗ್. ಆ ಪೊಣ್ಣುಲೆನ್ ಏತ್ ಜನ ಹಾಳ್ ಮಂತಿಪ್ಪುರು ತೂಲೆ, ಒರಿ ಆಯ್ ಬೊಕ್ಕ ಒರಿ, ಒರಿ ಆಯ್ ಬೊಕ್ಕ ಒರಿ ಸೈಯೊಂದೇ ಬರ್ಪೆರ್. ಒರಿ ಜ್ವರಟ್ ಸೈತುಂಡ ಬೊಕ್ಕ ಒರಿ ತನ್ನತೆಗೆ ಸುಸೈಡ್ ಮನ್ಪುನು. ಕುಡ ದಾದ ರೀಸನ್ ಪನ್ನಿ ಗೊತ್ತಾಪುಜಿ ಕೆಲವೆರ್ನೆಟ್ ಇಂಚ. ನಾ ಒಂಜಿ ಪನ್ಪುನು, ನರಮನಿನ ದೇವೆರ್ ನಮನ್ ಸೃಷ್ಟಿ ಮಂದಿನಿ, ಆ ದೇವರಿಗೆ ಮಾತ್ರ ಹಕ್ಕಿಪ್ಪುನು ನಮನ್ ಕೆರ್ರೆಲ. ಒಂಜಿ ಪೊರ್ತುದ ಒಂಜಿ ಸುಖಕ್ಕೋಸ್ಕರ ಒರಿನ ಜೀವದಿಪ್ಪುನು ಪಂಡ she ನಿಜ ಅಂಚ ಮಂತುಂಡ ಆ ಪಾಪ ಏಪಗ್ಲ ಬುಡ್ದು ಪೋಪುಜಿ. ಏತೋ ಘಟನೆಲು ಆತಿನಲ ಉಂಡು, ಇತ್ತೆಲ್ಲ ಆಯ್ತ ಬಗ್ಗೆ ಒಂದು ಚರ್ಚೆಲು ಆವೊಂದುಂಡು, ಇಜ್ಜಿ ಪನ್ಪುಜಿ ಯಾನ್. ಪಾಪ ಮಂದರ್ ಪಂಡ ಐಕ್ ನಿಕ್ಲ್ ಪಾಪ ಮಂದರ್ ಪಂಡಂಡ ಐಕ್ ಕರ್ಮ ಅವು ಕಟ್ಟಿಟ್ಟ ಬುಟ್ಟಿ ಬಂದು ಕಟ್ಟಿಟ್ಟ ಬುತ್ತಿ ಬಂದು ಪನ್ಪಿರತ್ತೆ ಅಂಚ ತಿಕ್ಕು ತಿಕ್ಕುಣೆ ನಿಕ್ಲೆಗ್ ಅವು ಆತು. ಸೊ ಇದೆ, ಸೊ ಎಂಡ್ ಮನ್ಪುಗ. Thank you.